ನಮಸ್ಕಾರ, ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ. ಇನಿ ಮನ್ಪುನಂಚಿತ್ತಿನ ಅಟ್ಟಿಲ್ ಬಾರಿ ಒಂಜಿ ರಿಕ್ವೆಸ್ಟ್ ಬೈದಿನಂಚಿತ್ತಿನ ಒಂಜಿ ಅಟ್ಟಿಲ್. ಅಂಚನೆ ಆಟಿ ತಿಂಗೊಲ್ ಕೈದಾಪಿನ ಸಮಯಗೆ ನಮ ಅಪ್ಲೋಡ್ ಮಲ್ತೊಂದುಲ್ಲ. ಅವು ಬೊಕ್ಕ ದಾಲ ಅತ್, ಕುಡುತ ಸಾರ್. ಸುರ್ಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರಿಯೊಂಗ. ಸುರುಕಾದ ಎಂಕ್ ಬಾರಿ ಒಂಜಿ ಇಷ್ಟ ಇತ್ತಿನ ಒಂಜಿ ವಸ್ತು ಕುಡು ನುತ್ತ ಇವ ಗ್ರಾಮಸ್ಥಾತ್. ಒಗ್ಗರಣೆಗ್ ಒಂಜಿ ಮಲ್ಲ ಚಮಚೆಡ್ ಪತ್ತುನಾತ್ ಬೇಯಿ ಸೊಪ್ಪು, ಅಂಚನೆ ಆಜಿ ಅರಿ ಬೆಳ್ಳುಳ್ಳಿ ಒಗ್ಗರಣೆಗ್, ಸಾಸೆಮಿ ಒಂಜರೆ ಎಲ್ಲಿ ಚಮಚದಾತ್ ಒಗ್ಗರಣೆಗ್, ಮಸಾಲೆಗ್ ಅರ್ಧ ಎಲ್ಲಿ ಚಮಚದಾತ್ ಬೀರ್ದರಿ, ಮೂಜರೆ ಎಲ್ಲಿ ಚಮಚದಾತ್ ಕೊತ್ತಂಬರಿ ಬೀಜ, ಅರ್ಧ ಎಲ್ಲಿ ಚಮಚದಾತ್ ಎಡೆ ಮುಂಚಿ. ನಮ್ಮ ಮಲ್ಪ ಗೆಂತದ ವರ್ಂಬ ಬ್ಯಾಡ್ಗಿ ಮುಂಚಿದ್ದೆ ತಂದ ಒಂಜರೆ ಎಲೆ ಚಮಚದಾತ ಊರ್ದ ಪುಲಿ, ಉಪ್ಪು ರುಚಿಕ್ ತಕ್ಕ. ಒಗ್ಗರಣೆ ಮಲ್ಪೆರೆ ಅಂಚನೆ ಮಸಾಲೆನ್ ಪತ್ಪೆರೆ ನಮ್ಮ ಮಲ್ಪ ಮುಟ ಮುಟ್ಟ 30 ml ದಾತ ತಾರಾಯ್ದ ಎಣ್ಣೆ ಗಲಸದ. ಬೇಪಾವಡ್ದುಂಬು ಕುಡುನು ಅರ್ಧ ಗಂಟೆ ಆಣಲ ನೀರಡು ನನೆಪ್ಲೆ. ಇತ್ತೆ ಕುಡುನು ಬೇಪಾವೇರೆ ಇಂಚಿನ ಒಂಜಿ ಪ್ರೆಷರ್ ಕುಕ್ಕರ್ ದೆತೊನ್ಲೆ. ಆಯ್ಟೆ ಲಾಯ್ಕ್ ದೆಕ್ಕದ ಅರ್ಥ ದೀತಿ ನಂಚಿತ್ತಿನ ಕುಡು ಪಾಡಪೋಲೆ. ಇತ್ತೆ ಕುಡುನು ಬೇಪಾಯರೆ ಬೋಡುಪನಾತ್ ನೀರ್ ಮೈಪ್ಲೆ. ಇತ್ತ ಲೆಡ್ ಪಾಡ್ದ ಆಜಿ ಸೀಟಿ ದೆಪ್ಲೆ. ಸುಮಾರು ಆಜಿ ಸೀಟಿ ಆಯ್ ಬಕ್ಕ ಬೇಪ ದೀತಿ ನಂಚಿತ್ತಿನ ಕುಡುನು ಅರ್ಥದ ಐತ ನೀರು ದೆತ್ತಿಲೆ. ಈ ನೀರು ನಮಕ್ ಮುಖ್ಯ. ಇತ್ತೆ ಮಸಾಲೆ ಮಲ್ಪುಗ ಐಕ್ ಬೋಡಾತ ಇಂಚಿನ ಒಂಜಿ ಕಾವೇಲ್ ಅಥವಾ ಬಣಲೆ ತೂಟದಿಲೆ. ಇತ್ತೆ ಕಾವೇಲಿಗಂತ ಬೆಚ್ಚ ಮುಟ್ಟನಗ ತಾರಾದ ಎಣ್ಣೆ ಮೈಪ್ಲೆ. ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಬ್ಯಾಡ್ಗಿ ಮುಂಚಿ ಪಾಡ್ಲೆ. ಇತ್ತೆ ಕೊತ್ತಂಬರಿ ಬೀಜ ಪಾಡ್ಲೆ, ಜೀರಿಗೆ ಪಾಡ್ಲೆ, ಎಡ್ಡೆ ಮುಂಚಿ. ಇತ್ತೆ ಮಸಾಲೆ ಕರೆಂಟೋಡ್ ದುಂಬು ಸ್ಟವ್ ಬಂದ್ ಮಲ್ಪ್ಲೆ ಮಾರೆ. ಇತ್ತೆ ಮಸಾಲೆ ಚಪ್ಪಾಯ ಬಕ್ಕ ಕಡೆಗ ಐಕ್ ಬೋಡಾದ ಇಂಚಿನ ಒಂಜಿ ಬ್ಲೆಂಡರ್ ಜಾರ್ ದೆತೊನ್ಲೆ. ಇತ್ತೆ ಲಾಯ್ ಕಡೆ ಪೊತ್ತು ದೀತಿ ನವಿನ ಬ್ಲೆಂಡರ್ ಜಾರ್ಗ್ ಪಾಡಂಪೋಲೆ. ಅಂಚನೆ ಪುಲಿ ಪಾಡ್ಲೆ, ಪುಲಿತ ಪ್ರಮಾಣಲ ತೂದು ಅಂದಾಜಿ ಮಲ್ತೊನ್ಲೆ. ಇತ್ತೆ ಪೆರೆದೀತ್ನ ತಾರಾಯ್ ಪಾಡ್ಲೆ. ಇತ್ತೆ ಬೋಡುಪುನಾತ್ ನೀರು ಮೈತದ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ. ಸಾರುನಂತೆ ದಪ್ಪ ಮಲ್ಪೆರೆ ಸುಲುವಾದ ಬೇಪ ದೀತಿ ನಂಚಿತ್ತಿನ ಕುಡುನು ಇತ್ತೆ ಪಾಡ್ಲೆ. ಅಂಚನೆ ಕಡೆಯರೆ ಬೋಡುಪುನಾತ್ ನೀರು ಮೈಪ್ಲೆ. ಇತ್ತೆ ಕುಡಾರ ಮಿಕ್ಸಿ ಚಾಲ್ ಮಲ್ತದ ಈ ನಮನೆ ಸಣ್ಣ ಕಡಲೆ. ಇತ್ತೆ ಕುಡುತ ಸಾರು ಮಲ್ಪೆರೆ ಇಂಚಿನ ಒಂಜಿ ಬೋಗೋಣಿ ಅಥವಾ ಬಾಜನ ತೂಟದಿಲೆ. ಆಯ್ಟ ಅರ್ಥ ದೀತಿ ನಂಚಿತ್ತಿನ ಕುಡುತ ನೀರನ್ನು ಮೈಪ್ಲೆ. ಇತ್ತೆ ಒಂತೆ ದುಂಬು ಕಡೆ ದೀತಿ ನಂಚಿತ್ತಿನ ಮಸಾಲೆನ ಇತ್ತೆ ಪಾಡ್ಲೆ. ಇತ್ತೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಓ ಜಾರಡ ಮಸಾಲೆ ಕಡೆದಾರ ಅವೇ ಜಾರಡ ನೀರು ತುರತ್ ಪಾಡ್ಲೆ. ಇತ್ತೆ ಅಂತೆ ಉಪ್ಪಿರ್ಕದ ಸಾರುನಂತೆ ಕೊದ್ದಿಯರೆ ಬುಡ್ಲೆ. ಈ ಪೊರ್ತುಡು ಒಂಜಿ ಒಗ್ಗರಣೆಲ ಮಲ್ಪುಗ. ಇತ್ತೆ ಓ ಬಣೆಲಡಿ ನಿಕಲ್ ಮಸಾಲೆ ಪತ್ತುದಾರ ಅವೇ ಬಣೆಲಡಿ ಅಂತ ಎಣ್ಣೆ ಬೆಚ್ಚ ಮಲ್ಪ್ಲೆ. ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಗ ಐಟ್ ಸಾಸೆ ಮೀನು ಪಡಪ್ಲೆ. ಇತ್ತೆ ಸಾಸೆಮಿ ಪಟ ಪಟ ಆವನಗ ಬೆಳ್ಳುಳ್ಳಿ ಪಾಡ್ಲೆ. ಅಂಚನೆ ಬೇಸೊಪ್ಪು. ಇತ್ತೆ ಒಗ್ಗರಣೆ ತಯಾರಾವನಗ ಸಾರದಂಚಿ ಗಮನ ಪಾಡ್ಗ. ಸಾರು ಒಂತೆ ಕೊದ್ದಿಯಾಡು. ದುಮ್ಮತ ನಮ್ಮ ಇಲ್ಲಡೆ ಎರ್ಲುಪ್ಪನಗ ಕುಡುತ ಸಾರು ದಪ್ಪ ಬರೊಂದಿತ್ತನ ದಾಯಪಣ್ಣ ಮಸ್ತ್ ಕುಡು ಬೇಪಾವೊಂದಿತ್ತ. ಅಪಗ ಇಂಚ ಮಸಾಲೆ ಕಡೆವನಗ ಕುಡು ಪಾಡ್ದು ಕಡೆವನ ಅಗತ್ಯ ಎಲ್ಲ ಇತ್ತಿಜಿ. ಇತ್ತೆ ಸಾರು ಕೊದ್ದಿಯೊಂದು ಬನ್ನಗ ಒಗ್ಗರಣೆ ಮೈಪ್ಲೆ. ಇತ್ತೆ ಸಾರು ಈ ನಮನೆ ಕೊದ್ಯನಗ ಸ್ಟವ್ ಬಂದ್ ಮಲ್ಪ್ಲೆ. ಹೇ, ಕುಡುತ ಸಾರು ತಯಾರಾತಂಡ್. ಈ ರೆಸಿಪಿ ನಿಕ್ಲೆ ಇಲ್ಲಡೆ ಖಂಡಿತ ಟ್ರೈ ಮಲ್ಪ್ಲೆ. ಟ್ರೈ ಮಲ್ತದ ನಮಕ್ ತೆರಿಪಾಲೆ ಎಂಚ ಆತನ್ ಪಂಡದು. ಇಂಚಿನ ಕೊಡಲಾತ ರೆಸಿಪಿಗಳಿಗಾದ ಕೌಂಟ್ ಅಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟಿ ಇತ್ತಿನಂಚಿತ್ತಿನ ಗಂಟೆದ ಚಿಹ್ನೆನ ಒತ್ತರೆ ಮರೆಪಡೆ. ಅಪಗ ಏಪಲ ಪೊಸತ್ತವೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕುಂಡು. ನಿಕ್ಲೆ ಇಷ್ಟ ಆಯ್ನಲ್ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚನೆ ದೋಸ್ತಿ ಆಡ್ಲೆಡ ಶೇರ್ಲ ಮಲ್ಪ್ಲೆ.